ಮಾರೇ ಮಕ್ಕಳು ಹೆಚ್ಚಿನ ಕಾಮಿಡಿ ಮಾರೆ. ಅತ್ತಿ they ಮಾನಿಡ್ದು ಈ ನಮ್ನೆ ತೊಲ್ಲೊಂದುಲ್ಲತೆ. ತೊಲ್ಲು ನೆಂಜಿನ ಕೋರ್ತ ಸುಯ್ ತೊಲ್ಲುನ ಮಾರ ಇದೆ ಕೊಲ್ಲು ನೀ. ಆ ಅವ್ವೆ ತೊಲ್ಲುನ್ ತೊಲ್ಲು. ಏ ಕೊಲ್ಲು ನೀ. ಆ ಪೊಲ್ಲುನು. ಹಾ. ಅದು ಈ ನಮ್ನೆ ಪೊಲ್ಲೊಂದುಲ್ಲ ಒಂಜಿ ಕುಂಟದ ಅಂಗಡಿ ಪಾಡ್ರೆ ನಮ್ಗೆ ತೀರ್ದಿಜಿ ಈರ್ ಪಿಂಟೆ ಪಾಡ್ನತ್ತಂದ ಎಂಕೊಂಜಿ ಪಿಂಟ್ ಕಂತ ಕೊರಿಯಾರೆ ಈರ್. ನಾವ full full full. ಯಾನ್ ಡಾನಿಯೇ ಪಂಡೆ ಯಾನ್ ಜೆಂಟ್ಸ್ ಟೈಲರ್ ಆಪೆಂದ್ ಈರ್ ಬುಡಿಯಾರ. ದಾದಾ gents gents tailor. Gents tailor ಇದಾಯ್ gents tailor ಅವಡು ಅಕುಲು ಇಡೀ ಅಲತ್ತದೆ ಪೆರ ಬರ್ಪುನಿ ನಿನ್ನನ್ನು ತೂಪುನಿ ಹೆಂಗ್ ಕುರಿಯುಜ. ಅಪ್ಪಗಂಡ ಈರಿತ್ತ ಲೇಡೀಸ್ ಟೈಲರ್ ಆತಿಜಾರ ಅಕ್ಲು ಈರ್ನ ಕೈತಡೆ ಬರ್ಪುನು ಈರ್ ಅಲತ್ತದೆಪ್ಪುನು ಹೆಂಗ್ ಕುರಿಯುಜ. Full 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 full. ಆ ತೊಲ್ವೆ ತೊಲ್ವೆ. ಓ ಪೊಲ್ಲುವೆ. ಆ ಪೊಲ್ವೆಲ ಪೊಲ್ವೆಲ. ಆ, ಆ, ಆ. ಈ ಒಂಜಿ ಪೂಚಿಲಿಂಗ ತೂನಕ ಮಂಡೆ ಬೆಚ್ಚಲ ಆಪುಂಡು ಮಾರೆ ಒಂಜಿ ಕಾಂಡ ಸುರು ಮಂತಿದೆ ಸೂಜಿಗೆ ನೂಲು ಪಾಡ್ರೆ ನಲ್ಲ ಆತಿಜೆ. ಉಲಾಯ್ ಪೋಂದುಂಡತ್ತೆ. ಏ, ಪೋಪುಡ ಉಲಾಯ್ ದನಿ. ಆ, ನಾನು ಕೋಡೆ ಉಲಾಯ್ ಪಾಡ್ದೆ. ದಾದೆ. ನೂಲು ನೀ. ಆ, ಆ. ಇನ್ನಿ ಪೋಂದೆಚ್ಚು ದನಿ ಬಾರಿ ಬಂಗ ಒಂದುಂಡು ದನಿ. ಹ್ಮ್, ಬೇಗ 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 ಪಾಡಿ. ದನಿ. ಹ್ಮ್. ಎನ್ನೊಂಜಿ ಮನವಿ ಇಡ್ಡ. ದಾದ ಮನವಿ. ಅವು ಸರಕಾರ ಮುಟ್ಟ ಮುಟ್ಟೋಡು. ದಾದ ಸರಕ ನಿನ್ನೆಪ ಅರ್ಥಲ ಪೂಜೆ ಮಾರೆ ಆ. ಸರಕಾರ ಮುಟ್ಟ ಮುಟ್ಟೋಡು. ಹ್ಮ್. ಸೂಜಿದ ಒಟ್ಟದು ಯಾರ. ಏ, ಏ ತೆಂಜಿ ಉಂಡತ್ತೆ. ಅಂದು. ಐಕ್ ಮನವಿ ದಾದ ಉಂಟ ಈ ಸೂಜಿ ಒಟ್ಟು ಮಲ್ಲ ಪಾಡಿಯ. ಉಲಾಯ್ ಪೋಪಿ ದನಿ ಬಂಗ ಒಂದುಂಡು. ಹಾ. ಒಂಜಿ ಏನ್ ಮಾಡ್ತೆ ಸುರು ಮಾತದ. ಆ, ನಾನು ಪಾಡು ಪಾಡ. ಹ್ಮ್. ಬಾ ಒಂಜಿ ಏಸನೆ. ದನಿ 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 ಉಲಾಯ್ ಪೋಂದು ಉಲಾಯ್ ಪೋಂದುಂಡು. ಪಾಡು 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 ಆ, ಪಾಡು. ಒಂಜಿ ಉಲಾಯ್ ಪಾಡ ಉಜ್ಜರತ್ತ ಇತ್ತೆ ಉಲಾಯ್ ಪೋಂದು ಆತುಕ ಸೈತೆ ಪಾಡು. ಇರ್ ಕುಲ್ಲೇರ ಮರಿ ಪಂಡೆ ಇರೇ ಪಲುಲೆ ಬೋರ್ನೆಜ್ಜಿ. ಈ ಪೋದೇವರ. ದಾದ ಗೊತ್ತುಂಡೆ ಇಂಕೆಡೊಂಜಿ ದಾದನ ಪಂಡ್ರೆ ಇತ್ತು ಮಮ್ಮಿ. ಪನ್. ಅತ್ ಎಂಕ್ ಎಂಚ ಪನ್ಪುನ್ ಗೊತ್ತೊಂದಿಜ್ಜಿ ಮಮ್ಮಿ. ಬಾಯ್ ಬನ್ನಿ. ಈರ್ ಕುಲ್ಲೆಗೆ. ಈ ಪಂದೆ. ಮಮ್ಮಿ ಮಮ್ಮಿ ಎಂಕ್ ದಾದನ ಪಂಡ್ರುಂಡು ಮಮ್ಮಿ. ಪನ್ನು ಮಾರೈತಿ ವರ. ಅತ್ ಪಪ್ಪ. ಮಲ್ಲೆಜಿ ಪನ್ ದಾದ. ಅದೇ ಅವು ಒಂದು ಉಂಡತೆ. ಅತಿ ಈ ದಾಯಿಗ ಚಿಂಗಮ್ದಲ್ಲ ಕೊಯ್ಪುನು. ಅತ್ ಪಪ್ಪ ಆ ಮಲ್ಲದಲೆಜ್ಜಿ ಆ ಒಂದು ಕಕ್ವಲ ಪಂದೆ. ಕುಲೆ ಆ ಈರ್ನ ಕಿಸೆರ್ದುಂಡತೆ 100 ರೂಪಾಯಿ they ಇದೆ ಪಪ್ಪ ಯಾನು. ಆಟೆಲ್ಲ ಇತ್ತೆ ಯಾರನ್ನ ಮುರಡಿಕೆ ಸೇರಿದು 500 ರೂಪಾಯಿ ಇದ್ದೆ. ಅವೇ ಎನ್ನ ಕಿಸೆ ಟೇಬಲ್ ಕಾಸು ಕಮ್ಮಿ ಹಾಕೊಂಡು ನಾನು ತೂಪ್ನೆ ಈದ ದಿನ ಕಲ್ವೇದಿ ದಾಯ ರಕ್ಕಸ ದಾಯ ತೆಲ್ಪುಂದೆ ಯಾನ್ ಮುನ್ನೂರು ಇದೆ. ಏರ್ನ. ಬೋಡಿದಿನ. ಹಾ ನಿನ್ನ ಕೊಡಿದಿನ. ಎನ್ನ ಬಡಿದಿನ. ಬಕ. ಈನ ಬಡಿದಿನ ದನಿ ಉಳೆ ಬೋಳು ಉಳೆ ಬೋಳ ದನಿತ ಉಳೆ ಬೋಪುಳು. ಎನ್ನದಪ್ಪ ಕೇಳಿ ಬಂತೀನಿ ಬಾಸೆ ಜಾನಿನ. ಎಂಚ ದನಿ ಒಂಜಿ ಉಳೆ ಪಾಡ ಉಡ್ಬಿಜರತ್ತೆ ಇತ್ತೆ ಉಳೆ ಬೋನ್ ಆಸೋಕು ದಾಯ ದನಿ ದನಿ. ಹ್ಮ್. ಏರ ಮುಂಚಿ ನುಂಗುಂದಿ. ಏ ದಾದ. ಮಿಸಿಂದೆ ಎಲೆ. ಆನೊಂಜಿ ಏಸ ತುಲೆ ಆ ಸೂಜಿನೊಂಜಿ ಜುಮ್ಮುನ್ ತುಲೆ. ಓ ಮಾರಾಯ ಸೂಜಿನ ದುಂಬೊಡ್ಚು ಮಾರಾಯ. ದನಿ ಯಾಕಡೆ ಜನ ನೂಲು ಜುಂಪೆ ಉಳೆ ಪೋಂಡ ಪೋತಿಜಿ ಐಕದ ಸೂಜಿ ಜುಂಬೊಂದ್ಲೆ ಇತ್ತಾಡ ಉಳೆ ಬೋಪುಡು ತುಕಾಂದು. ಹಾ ಉಲಾಯ್ ಬೋಪುಂ. ನೂರೆ. ನೂಲತ್ತು ಸೂಜಿ ನಿನ್ನ ದೊಂಡೆ ತೊಲೆ ನಮ್ಮ ಮಾರಾಯ ನಾಲೈ ವೈಪುಣು ಮಾರಾಯ ಅವು. ನೂಲು. ದೊಂಡೆ ತೊಲೆ ಬೋಪುಂಡು ಸೈಪಣ. ವಾ ವಾ ದನಿ. ಹಾ ಹಾ. ಇತ್ತ ಇತ್ತ ಪಾಡು ಇತ್ತ ಪಾಡು ದನಿ ಇತ್ತ ಪಾಡು ಯಾನೆ. ಏಪ ಪಾಡ್ರಿ ಹಣೆ ಬರೆ ಕಟ್ನೆ. ಬೋಲು ಬೋಲು ಗುಡ ಬೋಲು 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 ನೀರ್ ದನಿ ಗೂರ್ಕಿ. ಅಕ್ಕ ನಾನು ಪೂತಾನಿ ಎಣ್ಣೆ ರಕ್ಕಸಿದೆಯಾ? ರಕ್ಕಸೆ ದೇತ್ತ ಐಕ ಅರ್ಥ ಉಂಡೈಕ್ ಪೂ ಪಂಡ ಪೂ ಅಪ್ಪಿ ಎನ್ನ ಪುದರ್ ಬೊಕ ತಾ ಪಂಡ ಎನ್ನ ಬಡದಿನ ಪುದರ್ ತನುಜ. ನೀ ಪಂಡ ಹೆಂಗ್ ಗೊತ್ತು? ಇಂಚ. ನಿರೀಕ್ಷಾ. ಎನ್ನ ಮಗಲ ಪುದರ್ ಕೆಂಚ ಗೊತ್ತು? ಹೆಂಗ್ ಗೊತ್ತು ಇನ್ನ ಮಗಲ? ಕೈ ಹಚ್ಚಿ ಅಡ್ಡದಿಲ್ಲ. ಇನ್ನ ಮಗಲ ಪುದರ್ ನಿರೀಕ್ಷಾ ಏನೇಟಾನು ಒಂಜಿ ವೇಳೆ ನಯನ ಆಪುನು ಅಭ್ಯಾಸ ಆಪುನು. ಅವು ಇಂಚ. ಪೂತಾನ. ಕೂತಾನ. ಐತಿ. ಬಗ. ಬನ್ನಿ. ಕೂತಾನ. ಏ ಇನ್ನ ಮಗಲ್ ಸೂಪರ್ ಸಿಂಗರ್ ಮೋಲು. ಯಾನು ಯೂಟ್ಯೂಬ್ ಕೂಡ ತಗೊಂಡು ಪೇವಲ್ಲ. ಆಲ್ ಮುಲ್ಪದ ಪಚ್ಚನಾಡಿಗೆ ಓಪುಜಾಲು ಯೂಟ್ಯೂಬ್ ಓಡು. ಯೂಟ್ಯೂಬ್ ನೆಟ್ ಮೊಬೈಲ್ ಡಿ. ಹಾ ಹಾ ಹಾ. ಮೊಬೈಲ್ ತಗೊಂಡು ಸಿಂಗರ್. ಎಡ್ಡೆ ಎಡ್ಡೆ ಪದ್ಯ ಅನ್ಬಲ್ಲ. ಸೂಪರ್ ಸಿಂಗರ್ ಮೊಲ್ಲ ನೆಟ್ ಕಮೆಂಟ್ ತೋಡು. ಸೂಪರ್ ನಿರೀಕ್ಷಾ ಟೀಮ್. ಅಂದ? ಪೂರ ಮೊಲಗಿ ನಿರೀಕ್ಷೆ ಡಾರ್ಲಿಂಗ್ ಎಂಕುಲು ಕಾರಿ ಮೂಲ ಬಂಗಾರ ಬೀರ ಪೂರ ಮೊಲಗಿ ಸೂಪರ್ ನಿರೀಕ್ಷಾ ಟೀಮ್. ಬೆನ್ಪ್ರ ಏರ ಪೂದಾರಿ ಏರ್ಕ. ಆತತ್ ಎನ್ನ ವಿಷಯ ಎಂಡ ಅತೆ ಈ ನಮ್ನಿ ಗಡ್ಡ ಹುಡ್ತಾತ ನಿನ್ನ ಅಮ್ಮೆರ್ದಾನೆ ಹಿಮಾಲಯ ಡುಪ್ಪುನ. ಅಂದು ತಿರುಗಿ ಹೊತ್ತು ಆರು ಹಿಮಾಲಯ ಹೋಟೆಲ್ ವನಸ ಬಲಸುನು. ಯಾನು ತಪಸ್ಸು ಗುಲ್ದಿನಿ ಲೆಕ್ಕ ಮಾಡ್ತೀನಿ ಯಾನು. ತಪಸ್ಸಿಗೆ ಅತ್ತಪ್ಪ ಆರು ಇಲ್ಲಡುಗುಲ್ನೇ ಬಂಗಾಡು. ಹಾ, ಹಾ, ಹಾ. ಅಂದೆ ಗೊತ್ತ ಇನ್ನು ಮಗ ಸೂಪರ್ ಸಿಂಗರ್ ಯಾರು ಅಲ್ಲ ಫಿದಾದು ಗೊತ್ತ ಅಲ್ಲಿಗೆ. ಅಂದ? ಗೊತ್ತಲ್ಲ, ಎಂತ ಪದ್ಯ ಅನ್ಬೋದು. ಏ ಅವನಿ ಪದ್ಯ ಇತ್ತಿರೋದು ಒಲ್ಲೆ ಅವಿನ ಬಾರಿ ಫೇಮಸ್ ಪದ್ಯ ಯೂಟ್ಯೂಬ್ ಬಾರ್ದಿನ ಬಲ್ಲೆ ಬಲ್ಲೆಗೆ. ಪನೋಡೆ. ಬಲ್ಲೆ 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 ಸೂಪರ್. ಹೊರ ಪಣ್ಣು ಮಾರಾಯ್ತಿ. ಇಚ್ಚ ಉಳೆ ಬಂದು ಈಟ ಸೈಪರಿ ನೀವು ಮೂರು ಜನ ಉಳೆ ಮಾಡಿ ಉಡ್ತೀರಾ ಉಳೆ ಮಾಡಿ ನೋಡ್ತಾನೆ. ಏರ್ ನನ್ನೆ ಸೈಜರ. ದೇವರ ದೇವರನ್ನ ಬಂದ ಮೂಳೆ ಮಗ ಮೂರು ಜನ ಉಳೆ ಮಾಡಿ ಉಡ್ತೀರಿ ಒಂಜಿ ಈರನ್ನು ಉಳೆ ಮಾಡಿ ಪುಣ್ಯ ದೇವರ. ಇತ್ತಿನೇನು ಮಾತ್ರ ಪಣ್ಣು. ಅದೇ ಮಗಳಿಯ. ಅವು ಅವು ಬಲ್ಲೆ. ಪನ್ಪ. ಬನ್ ಬನ್. ನಿಂಗಾಗಿ ಹೇಳುವೆ ಕತೆ ನೂರನು. ಜಿಗ್ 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 ಜಿಗ್. ನಾ ನಿನ್ನ ನಗಿಸುವೆ ಈ ನನ್ನನು. ಜಿಗ್ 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 ಜಿಗ್. ഇരുಳಲ್ಲಿ ಕಾಣುವೆ ಕಿರುನಗೆಯನು. ದುರು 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 ದುರು. ಕಣ್ಣಲ್ಲಿ ಹುಚ್ಚುದ್ದ ಹೊಂಗನಸನು. ಹೆಚ್ಚಿನ ಪುಲ್ ಪುಲ್. ಯಾನ್ ಪನ್ಪುಜಾನ ಪುಳ್ ಪುಳ್ ಪುಳ್. ಪುಲ್ ಪುಲ್ ಮೇದು ಬರ್ತದೆ ಬಗೆ ಬೋರ್ ಜನಗಳಿಗೆ ಗುಣಕ ಬಂದಿ ಬಗಲಿ ಅಣ್ಣ. ಸೂಪರ್ ಹೆಚ್ಚಿನ ಪದ್ಯ. ಎದ್ದೆ ಮೇ ಮೇಲ್ ಬರ್ತದೆ ತಡಿ ಬೇರೆ ಎಂತ ಉಳೆ ಬಂದಿ ಮೇ ಉಳೆ ಮಾಡಿ ಉಡ್ಜಿ. ಹೆಚ್ಚಿನ ಪದ್ಯ ತುಲೆ. ಕರ್ಮ. ನಾನು ಯೂಟ್ಯೂಬ್. ಸೊಡ್ಡೆ ಈ ಪಾಯ ಜುಂಬಿ ಅಪ್ಪ. ಇಂಕ್ ಬೆಲೆ ನೆಜ್ಜೆ ದಡಿ ತುಲೆ ಯಾಕೆ ಜುಂಬಾರ ಮಾತ್ರೇನಾ? ಆಲ್ ಮಾತ್ರ ಶೋಕ್ ಪದ್ಯ ಬಂದಿನತ್ತೆ ಯಾನ ಶೋಕ್ ಪದ್ಯ ಬಂದ್ಬೆ. ಅಂದೆ ಅದೇ. ಕೂಲಿ ಕಜಾ ಇತ್ತು ಅಬ್ಬಾ ಈ ಬಗಲ್ದಿ ಓ ಸಾರಿ ಅಕ್ಕ ಇದು ಬರಲೆ. ನೀರು ಅದೇನು ಬರ. ಶೋಕ್ ಬಂದ್ಪೆ ಒಂದು ಪಾರೋಡ. ಬಲ್ಲೆ ಬಲ್ಲೆ ಬಲ್ಲೆ. ಚಲ್ ಭಯ್ಯ ಚಲ್ ವೋ ತಾರಿಕ ನಾನಾ ಮಾಯಾರುಡೆ ಕೋಲನ ಕೋಲೆ ಕೋಲನ ಕೋಲೆ ಕೋಲನ ಕೋಲೆ. ಟಿಂಗಿ ಚಿಕ್ಕಿ ಟಿಂಗ್. ಏ ಈ ಎಂಚಿನ ಆಲ್ ಬೋನಾಗ ಕೊಡೆ ಬತ್ತೊಂದು ಪೋಂತ ಸುರುಕಿ ಯಾನು ಕೊಡೆ ಬತ್ತೊಂದು ಪೋಂತೆ ಕೊಡೆ ಮರದ ಇಟ್ಟು ಹೆಂಗ್ ಹಾಕ್ತೀರಿ? ಇದು ಯೂಟ್ಯೂಬ್ ಪಾಡಲತೆ. ನಿನಗೆ ಯೂಟ್ಯೂಬ್ ಮಾಡ್ರ ನೀನು ಒಳ್ಳೆ ಸೈಕಲ್ ತಟ್ಟಿ ಊಟ ಮಾಡ್ರ. ಯಾರು ಇವತ್ತಿರಲ್ಲ ಯಾರ ಸಿಂಗರ್ ದಡಿ ಯಾನ್ ಎನ್ನ ಟ್ಯಾಲೆಂಟ್ ನಿಕ್ಕಡ ಉತ್ಪಾದಿದ್ದಾನೆ ಕಾಡಿ ನೂಲು ಪಾಡ್ರ ಮಾತ್ರ ಬಂತು ಎನ್ನ ಟ್ಯಾಲೆಂಟ್ ಪಾಡ ಯಾನ್ ಸಿಂಗರ್ ಒಂಜಿ ಅವಕಾಶ ಎನ್ನ ಪದ್ಯಕ್ಕೆ ಎಂದು ಪಾಡೋಣ ಪಾಡ ಯೂಟ್ಯೂಬ್. ಆಯ್ತಾ ಎಂಜ? ಪದ್ಯಕ್ಕೆ ಎಂದು ಯೂಟ್ಯೂಬ್ ಪಾಡೋಣ ಪಾಡ ಪನ್ಪ ಪನ್ಪ ಜುನು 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 ಯಾದ ತೇರಿಯಾ ಯಾದ ತೇರಿಯಾ ये दुनिया एक दुल्हन ये दुनिया एक दुल्हन ये माते मेरी इंडिया ये मेरा India I love my India ये मेरा India I love my India. सुना वाले की दुनिया वाले कोई भी लड़की आंखें वाले मैंने सूरत दिल की वाले हिंदुस्तानी हिंदुस्तानी yes yes. YouTube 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 YouTube. YouTube ದಾಗ ಕೆಪ್ಟನ್ ಯಾಕೆ ಹಿಂಗ್ ಬಾಡೇನು? ಯೂಟ್ಯೂಬ್ ಸೈಕಲ್ ಟ್ಯೂಬ್ ನನ್ನ ಪಾಡಲೆ. ಅಯ್ಯ ಬಂದ ಒಳ್ಳೆ. ಇಂದೆ ಅವು ಅಂದ್ ಎನ್ನ ಮಗಲ್ಲೇ ನಿಂಚೆ ನಿಕ್ ಪರಿಚಯ. ಓಕೆ ಓಕೆ. ಎಂಚ ಪರಿಚಯ ಎಂಚ? ಮೊನ್ನೆ ಯಾನು ದಾದ ಗೊತ್ತುಂಡೆ ಯಾನು ಬಸ್ ಇಟ್ಟು ಬಂದು ಮೊನ್ನೆ ಯಾನು ಇನ್ನೊಂದು ಫ್ರೆಂಡ್ ಆಗಿ ಲೆಪ್ಪೇರು ಬೈಕ್ ಇಡಬೇರೆ ಯಾನು ಆಡಲ್ಲ ಬಸ್ ಇಟ್ಟು ಹೋಗಿದ್ದೆ ಗೊತ್ತುಂಡೆ. ಹೇಗೆ? ಮೊಲೆಗೋಸ್ಕರ. ಆ ಮೂಸೆಡೆ. ಮೂತಲತ್ತಿ ಮೂಲ ಬಂಡ ಭಯಂಕರ ಇಷ್ಟ ಬರದಾಗುತ್ತೆ. ಇತ್ತ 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 ಬಸ್ ಇಟ್ಟು ಬಂದ್ರು ಈ ರೀತಿ ಡ್ರೈವರ್. ಏರ್ ಯಾನು? ಈ ಡ್ರೈವರ್ ಮೇರ್ ಕಂಡಕ್ಟರ್ ಒಂದು ಕ್ಲೀನರ್. ಎಂಕುಲೇ ಮಾಡೋಣ. ಇದ್ದಿದ್ದು ಯಾನ್ ಒಲ್ಚೆ ಪೋಂದ್ಲ ಬಸ್ ಇಟ್ಟು ಏಪ್ಪಲ ಮಲ್ಲ ಪಿರಾವ್ ಎಂತ ಗೊತ್ತಾನೆ ಎಂತ ಬಸ್ ರೋಡ್ ಬತ್ತು ರೋಡ್ ಬತ್ತು ಕುಡಂಜಿ ಕಟ್ಟಿ ಮಲ್ಲ ಕುಜಲ್ ಬತ್ತು ಗೊತ್ತಾನೆ ಗೊತ್ತು ಎತ್ತು ಶೋಕದ ಕುಜಲಿ ಇಂದು ಕುಜಲ್ ತೂಲೆಗೆ ನೀವು ಕುಜಲ್ ಹತ್ತವು. ಬೊಕ ಕುಜಲಿ. ಕುಜ್ಜಾಲೆ ಬೊಕ ತೆಪ್ಪದು ಗೊರವು ಕುಜ್ಜಾಲೆ ಗೊತ್ತು ನಿಂಗೆ. ಕುಜಲ್ ಎಂಗ್ ಗೊತ್ತು? ಭಯಂಕರ ಇಷ್ಟ ಅವನು ಕುಜಲ್ ಗೊತ್ತಾನೆ ಯಾನು ಏಪ್ಪಲ ಅಂದ್ರೆ ಉಳೆ ಬಿಡು ಉಳೆ ಬಿಡು ತಾನೆ. ಸೇಫ್ಟಿ ಅದು ಎರಡು ಪಿನ್ ಗೊತ್ತಾನೆ ಸೇಫ್ಟಿ ಇಂಚು ಪಾತು ಏಪ್ಪಲ ಎಂಗ್ರೆ. ಲಗಡೆ ಸೇವ್ ತಲೆ ಚೂರು ಉಳೆ ಬೋಧಿಸ್ತದೆ ಮೊಲ ಒಪ್ಪೆ ಎಂತಿನ ತಾನೆ ಉಳೆ ಮಾಡಿ ಉಪಚಾರ ಮಾತಾಡಲ್ಲ. ಈ ಬೈತಿಂದೆ ಇಡಿ. ಬೈದಿನಿ ಕುಂಟು ಬಲ್ಲ. ಏನ್ ಬಗ್ಲಿಯಾ? ಅಂಗಿ ಬಲ್ಲ. ಅಲ್ತದೆ ಪೊಡ್ಚ ಇಡವಲ್ಲ. ಎಂಕ್ ದಾಗುತ್ತಾನೆ ಶೋಕ ಅವಡು. ಈ ಸೋಕುಲಲ್ಲ. ಅಂದೇ ಇಡಬಲೆಗೆ. ಅತ್ತೆ ಅಪ್ಡೇಟ್ ಆತಿದಾರ ನಲ್ಲ ಎಂಚಿನೆ ಕುಡ್ಲಡ್ ಈಜಿತ್ತು ಪೊರ್ಲುದ ಒಂಜಿ ರೆಡಿಮೇಡ್ ಶಾಪ್ಸ್ ಉಂಡು ಇದಾದ ನಲ್ಲ ಪೊಲ್ಲರ ಮತ ಕನ ಇದ್ದೀನಿ ಇರೆಗ್ ನಲ್ಲ ಮಾಡರ್ನ್ ಸ್ಟೈಲ್ ಆವಡುನ ಈಗ ಇಷ್ಟೇಜ ಅಂದತ್ತ ಕೊರ್ಲೆ ಬರ್ಚಿ ಕುಂಟದ ಅಂಗಡಿ ಪೊಲ್ಲರ ಮತ ಕನ ಇದಾರ ತೀರು ಮಂಡೆ ಬೈಜೋರು ಅಪ್ಪೆ ಎನ್ನ ಮಗಲ ತಾಯ್ ಪಪ್ಪ ಬರ್ಪುನೆ ಗಿರಾಕಿಲ್ಲ ಅಪರೂಪ ಬೈದಿನ ಗಿರಾಕಿಲ್ಲ ನೀ ನಮ್ಮನಿ ಮಲ್ತತೈ ಉಣ್ಪುನ್ ಕೊಡ್ಚಾನಮ್ಮ ಒಂಜಿ ಬಂಜಿ ಜಿಂಜ ಹೊಚ್ಚ ಒಂಜಿ ಬಂಜಿ ಜಿಂಜ ಹೊಚ್ಚ ಬಂಜಿ ಜಿಂಜ ನಡ್ತದ್ದು ಆತನಿ ನೀ ಏನು ಹುಲ್ಲಿಯಾರ ಏನೇ ನೀ? ಲಗಾರ್ ತೆತ್ತಲ್ಲ ಅಲ್ಲಿ ಬೈದಿನ ಇತ್ತ ಪಪ್ಪ ಅಂದತೆ ಬಕ. ಇಂಕ ಗೊತ್ತಾಯ್ತು ಪಪ್ಪ ಇಂದೆ ಅಪ್ಪಿರ ಕೊರ್ಪಾರೆ ಆ ಪಂಡ ಎನ್ನ ಪಪ್ಪ ಗುಂಡತೆ ಅಪರೂಪ ಗಿರ ಕಿರ್ವಾಪುನು ಅವು ಈ ರೀತಿ ಅಪರೂಪಕ್ ಬೈದಿನತೆ ಈರ್ಲ ಪಿರ ಪೋಂಡ ಬಂಜಿಗ್ದಲ್ಲ ಆವಡತೆ ಅಂಚ ಪ್ಲೀಸ್ ಕೊರ್ಲಾವೆ ಪಾಪೆ ಇರೆಗೋಸ್ಕರ ಮೊಲೆಗೋಸ್ಕರ ಅಂದೆ ಕೊರ್ಲೆ ಇಡ ಪಂಚ ನಾನು ಎಂಚಿನೆ ಇರೆ ಎಂಜೆಗೆ ಬೈದಿನಿ ಸೆಂಟ್ರಿಗೆ ಬೈದಿನಿ ಟೇಪ್ ಅವು ಎತ್ತೆ ಕುಡಂಜಿಜ್ಜೆ ಇಂಚದ ಅವುಜಿ ಅವುಜಿ ಒಂದು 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 ಇಂದೆ ನೆಟ್ಟಿದ್ದೇನೆ ಟೈಲ್ಸ್ ಮಾಡಿ ಇರು ತನಿಖ ಪೊಲ್ಲು ನಾ ತಂಗಿ ಅಣ್ಣ ತನಿಖ ಫುಲ್ ಆಫ ಎಂಕ್ ಫುಲ್ ಎಪ್ಪಡು ಇಂಜಿನ ಪರ್ರತ್ ನಿಂಗರತಿಗೆ ಎಲ್ಲಿ ಕೈ ಕೈ ಫುಲ್ ಆಫ ಫುಲ್ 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 ಹಾ ಫುಲ್ ಅದ ತೋಜರೆ ರೋಮ್ ಅವರು ತೋಜರೆ ಕೈ 25 ಆ ಕೈ 25 ಬರ. ಎಂಚಿನೆ ಭದ್ರಕಾಳಿ ಭದ್ರಕಾಳಿ ಆಯ್ತು ಬೋಡವು ಓಡೆ ಆಮೇತ ಕೈ ಆಂಡ್ ಈ ಒಂಜಿ ವಾಜರ ಟೈಲರ್ ಮಾರೆ ಒಂದು 25 ನೂಲ 25 ಅತಿ ಓ, ಅವು ಎಂಚಿನ ತಿರ್ತಿವೆ ತುಪ್ಪನ ಹಾ ಸರಿ ಸರಿ ಕರೆ ಕರೆ ಹಾ ಕೈ ಮಿತ್ತೇರ್ಪು ಕೈ ಮಿತ್ತೇರ್ಪು ಪೆರ್ಗುಡ ಸೈದಿನ ಪೆರ್ಗುಡ ಹತ್ತು ಪಾಪ ಮುಲ್ಪ ತುಲೆಗೆ ಓ ಕೈ ತಿರ್ತ್ವಾಡಿಯಾ ಕೈ ತಿರ್ತ್ವಾಡಿ ನಾದುನು ಪೆರ್ಗುಡ ತೆಟ್ಟು ಕಂದೋಡಿಲ್ಲ ಸೈದಿನ ಓ ತಕ ತಕ ಕೈ ಚೂರು ಮಿತ್ತೇರ್ಪು ಕಿಲೆ ಸಾವು ಕಿದಕಿಲ್ ವಾಡ್ರಂಜಿಯಾ ಕಿತ್ಕಿಲ್ ಬಾಡಿ ಅಳತದೆ ಪೊಡಿಯಾ ದಾಲಾಬಿ ದಾಲಾಬಜಿ ಲಕ್ಕಿಲೆ ಬಾರಿ ಸಾವು ಕಿದಕಿಲ ಬುನಿ ಕಿತ್ಕಿಲ್ ಮತ್ತೆ ಆರಿಜ್ಯ ಕಿದಕಿಲ್ ಕೈ ದಪ್ಪಲೆ ಅನ್ನ ಆಪಣ ಕೆಕ್ಕಿಲೆ ಪೊಜಂಕೊಡ ಅತ್ತೆ ಪೊಜಂಕೊಡ ಕೆಕ್ಕಿಲ್ ಬನ್ನಿ ಕೆಕ್ಕಿಲ್ ಆ ಕೋರಿದತ್ತ ಸರಿ ಆಯ್ತಾ ಪತ್ತೆ ಹೆಚ್ಚಿನ ರಾವಣನ ಪತ್ತು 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 ಹಾ ಆಣತ ಶರ್ಟ್ ಆಣತ ಒಕ್ಕಂಜಿನ ಡಿಫ್ರೆಂಟ್ ದಾಲ ಉಂಡೈಟ್ ಶರ್ಟ್ ಇಡ್ದಲ್ಲ ಶರ್ಟ್ ಡಿಫ್ರೆಂಟ್ ಅವಳು ದಾದ ಗೊತ್ತನೆ ಇನ್ನು ಶರ್ಟ್ ಇಡು ಗುಬ್ಬಿ ಇಡದು ಗುಬ್ಬಿ ಗುಬ್ಬಿ ಸಾಧಾರಣ ಮುಲ್ತು ರೋಡ್ ಮುಲ್ತುರ್ದು ಇಡಮಟ್ಟ ಗುಬ್ಬಿ ಗೊತ್ತಾಗುತ್ತೆ ಹೌದೇ ಬನ್ನಿ ಒಂಜಿ ತಾನಲ ಕೂಡ ಒಂಜಿ ಕೊಡತ್ತೆ ಸಾಧಾರಣ ಪತ್ತು 15 ಗುಬ್ಬಿ ಉಡು ఒక ಮುಲ್ಪ ಮುಲ್ಪ ಒಂಜಿ ನಾಡೆ ಬೋಡು ನಾಡೆ ಮುಲ್ಪ ನಾಡೆ ಬೊಕ್ಕದಾಗುತ್ತಾನೆ ಮುಲ್ಪ ಒಂಜಿ ಕಿಸೆ ಮುಲ್ಪ ಒಂಜಿ ಕಿಸೆ ದ್ವಾರಪಾಲಕ್ಕೆ ದ್ವಾರ ಬಲಗೆ ಮುಲ್ಪ ಈ ಕಿಸೆಟ್ ಅರಕ್ಕೆ ಹಾಕುವ ಹಣ ಅಂತ ಬರೆಯೋಡು. ಯಾನೆ ಈರೆ ಅವ್ರು ಚಿಲ್ಲರೆ ಬಾರ್ದಿಯರು ఒక ಮುಲ್ಪ ಮುಲ್ಪ ನೋಟ್ ಪೂರ ದಿಯರೆ ಅವು ವೈನ್ ಶಾಪ್ ಒಂದು ಬರೆಯೋಡು ಆ ವೈನ್ ಶಾಪ್ ಕೊರ್ರೆ ಕಾಸು ಗೊತ್ತಾಗ್ತದೆ ఒక ಮುಲ್ಪ ಈ ಪೂವಲ್ದ ಜಾಗಡ್ ಹೊಟ್ಟೆ ದಿಯೋಡು ಹೌದೇ ಅವು ಗಾಳಿ ಬಾರ ಗೊತ್ತಾಗ್ತದೆ ఒక ಮುಲ್ಪ ಮುಲ್ಪ ಪೂ ಬಿಡ್ಬೋದು ಫುಲ್ ಪೂ ಬಿಡ್ಬೋದು ఒక ಮುಲ್ಪ ಮುಲ್ಪ ಗೊತ್ತಾನೆ ಇಂಗು ಒಂಜಿ ಬಿಸಾತಿ ದೀಪುನ ಒಂಜಿ ಜಿಪ್ಪು ದೀದು ದೈ ಈ ಗುರ್ಕೆತ ಗೋರ್ಕೆತ್ತಿ ಅವು ಅತ್ತ ಅವು ಏನು ಸ್ಟೈಲ್ ಅಂಡ್ ಡಿಫ್ರೆಂಟ್ ಎನ್ನ ఒక ಮುಲ್ಪ ಫುಲ್ ಇರೆ ಬಿಡ್ಬೋದು ಇರೆ ಇರೆ ಮುಲ್ಪ ಇರೆ ಇರೆ ಬಿಡ್ಬೋದು ಗೊತ್ತಾ ఒక ಪ್ಯಾಂಟ್ಲ ಪ್ಯಾಂಟ್ ಔಡು ಅದು ಪಿರೋಡ್ದಾಲ ಅಜ್ಜ ಪಿರೋಡ್ ಅಂಗಿದ ಪಿರೋಡ್ದಾಲ ಆ ಅಂಗಿದ ಪಿರೋ ಬೋಡಿ ಅಂಗಿದ ಪಿರೋಡು ಕುಲೆ ಕುಲೆ ಬಿಟ್ಪಾವಡು ಕುಲೆ ಕರೆಕ್ಟ್ ತಿರುಗಿದ್ದೇನು ಅಂಗಿದ ಪಿರೋಡು ಇದು ನೀನು ಕುಲೆ ಕರೆಕ್ಟ್ ಬಂದಿರು ಸರ್ವಿಸ್ ಉಂಡತೆ ಅದೇ ಅಂಗಿದ ಪಿರೋಡು ಇದು ನೀ ಕುಲೆ ಕುಲೆ ಕುಲೆಗೆ ಸಾಲ ಕುಲೆ ಬಿಡುವ ಕುಲೆಗೆ ಸಾವು ಸಂತೇರು ಇಂದೆ ಅಂಗಿದ ಪಿರೋಡು ಒಂಜಿ ಇಂದು ಬಿಡ್ಬೋಲೆ ಮಿಂಜಿನ ಪಿಲಿ ಬಿಡ್ಬೋಲೆ ಅತ್ತು ಪಾಪ ಕುಲೆ ಬುಟ್ಪ ಇರ್ತನ ಈಜ ಅಂತ ಬುಟ್ಪಾಲಿ ಜಿಗೋಸ ಮಾತಾಡಿದ್ವಿ ಗೊತ್ತಾಗ್ತಾ ಇನ್ನೊಂದು ವಿಷಯ ಬರಸಿ ಉಂತ್ಯ ಮಗಳ ವೆಚ್ಚಡು ಅತ್ಯ ಪಿಲಿ ಬಿಡುಪಾರಿಂಜ ರಂಗು ಉಂತಿನ ಮಾರಾಯ ನಾನು ಟೈಲರ್ ಮಾರಾಯನು ಅಂಗಿ ಫುಲ್ ಡಿಫ್ರೆಂಟ್ ಔಟ್ ಅವಾಗ ಪ್ಯಾಂಟ್ ಅವಡ ಪ್ಯಾಂಟ್ ಅವಡ. ಆ ಪ್ಯಾಂಟ್ ಎತ್ ಪಾಪ ಪ್ಯಾಂಟ್ ಒಂಜೆ ಸೊಂಟ ಆ ಸೊಂಟ 34 ಏ ಹೆಂಗ್ ಕೊರಿಯಾಗೆ 34 ಹೆಂಗ್ ಕೊರಿಯಾಗೆ ಅದು ಸೈಜ್ 34 ಸೊಂಟ ಎಂಚ ರೌಂಡ್ ಉಂಡಾ ಉದ್ದ ಉಂಡ ಎಂಚ ಉಂಡು ಚೌಕ ಚೌಕ ಉಂಡಂತೆ ಸೊಂಟ ಇರ್ತು 22 22 ಬರಡ್ಚೆ 22 22 22 22 ಆ ಪ್ಯಾಂಟ್ ಲಂಜನೆ ಅಣ್ಣ ಡಿಫ್ರೆಂಟ್ ಔಟ್ ಪ್ಯಾಂಟ್ ಉಂಡು. ಪ್ಯಾಂಟ್ ಜಿಪ್ ಪಿರೌಡ್ ಜಿಪ್ ಪಿರೌಡ್ ಇಂಚ ಮೈನೀರ್ ಎಂಚ ಮಾನ್ಪೋ ಮಾರೆ ಮೇನೀರು ಯಾನ್ ಎಂಚ ನಾನು ಬೆನ್ನ ಮೇನೀರು ಯಾನು ವೈಪ್ ನೀರದೆ ಅಧಿಕಾಸಂಗ ಗೊತ್ತಾನದೆ ಜಿಪ್ ಪಿರೌಡುದಿಲ್ಲ ಎದುರುಡು ವಿಜಾಗ್ರ ಮಾಡ್ಲೆ ಎದುರು ಬಿಜಾಗ್ರ ಪಾಡ್ದ ಕೊಂಚ ಲಾಕ್ ಸಿಸ್ಟಮ್ ಅನ್ಪುಲೆ. ಲಾಕ್ ಸಿಸ್ಟಮ್ ಯಾನ್ ಬೇಲೆ ಬಣ್ಣಗ ಕೀ ಪಾಡ್ದ ಯಾನ್ ಪೋಪಿಲ್ಲ. ಈಡೆ ತತ್ತದ ವೈದನ ಅಂದ್ ಈ ವಿಕೆ ಫರ್ನಿಚರ್ ದಾಡೆ ಬೋಡಿತ್ತು ಈಗ ಚಾರ ತಗೊಳ್ಳಾರೆ ಚಾರತ್ತಿ ಒಕ. ಅವೇನ ಡಿಫರೆಂಟ್ ಅವು ಗೊತ್ತಾನದೆ ಒಕ ತಿರ್ತು ಫುಲ್ ನೇಲಡು. ಇಂಜಿನ ಮುಲ್ಪ ಬೆಲ್ ಬಾಟಮ್. ಅವು ಜಲ್ಲ ಬಿಡು ನೇಲ್. ನೇಲಡು ಗೊತ್ತಾನದೆ. ಒಂದು ಒಂದು ಆ ಬೀಗದ ಕೀ ಮಾತ್ರ ಜಾಗ್ರತೆ ದಕ್ಕದ ಬೊಕ್ಕಳ್ದ ಗಚ್ಚಿ. ಮಳೆ ಬಂದೆರಡು ಸುಮಾರು ಮಾಡ್ತಾರೆ. ನಿಕ್ಕದಾಯ ಅಧಿಕ ಪಸಂಗದಾಯ. ಕೀ ಜಾಗ್ರತೆ. ಆಗ ಒಂದು ಕಮ್ಮಿ ಉಂಟು ಅಂಚ ಅಪತರ. ಹ್ಮ್ ಹ್ಮ್ ಹ್ಮ್. ಅಂಚ ಗೊತ್ತಾನದೆ ಫುಲ್ ಡಿಫರೆಂಟ್ ಅವು. ಆವಿಯ. ನೇ ಅಣ್ಣ ಇಲ್ಲ ಡಿಫರೆಂಟ್ ಬಂದ ಒಂಜಿ ಡಿಫರೆಂಟ್ ಜನ ಅರ್ಬಿನ್. ಬರ ಬರ ಪುಲ್ಲಾರ ಪುಲ್ಲಾರ. ಸಾವ ನಿಕ್ಕಲ್ನ ಯಾಕೆ ಈರ್ಲ ಇದ್ದಾನೆ ಅಲ್ಪದ ಪೆರ ಬಂದಾಗ ಸಾವಾರ್ನ ನೀ ಸತ್ಯಾನ್ ಬಿನಿ ಅನ್ನ ಮದಿಮೆ ಈಲಲ್ಲ ಮಾರೆ ಮೂಲ. ಯಾವನಿತ್ತು ಮದುವೆ ಬರ್ರ ಬಿದನ್ನಿ. ಇನ್ನು ಎನ್ನ ಮದಿಮೆ ಮಾರೆ ಅನ್ನ ಆಲ್ರೆಡಿ ಅನ್ ಟ್ರಯಲ್ ಸಮೇತ ಪಾಡ್ತೂತಿಜ್ಜಿ ಅನ್ನ ಪ್ಯಾಂಟ್ ಏನ ಹಾಲ್ ಅಲ್ಪ ಪಾಡ್ತು ಪ್ಯಾನ್ ಒಂಜಿ ಅಂಜು ಕುದ್ದೆ ಒಂಜಿ ಕಾರು ಉದ್ದವನು ಪೂರ ಹಾಲ್ ದಪ್ಪು ತೂತು ತೆಲ್ತೊಂದುಲ್ಲ ಗೊತ್ತನಾ ಎನ್ನ ದಾದಾ ಎಂಕಿ ತೆಲ್ಕೆ ಆಗ್ತದೆ ದಿಪೆತೆ ಈರತೆ ಕೈಲಾದು ಅಂದ್ರೆ ದನಿ ಅನ್ನ. ದನಿ ಅನ್ನ ದನಿ ಇರೆ ಇರೆಗಾನು ನೀರು ಚೂರು ಫ್ರೀ ಎನ್ನ ಪೊಣ್ಣು ಬಲ್ತಲ್ ಹಾ ಮದಿಮೆಗೆ ಬರ್ಲು ಬಂದೆ ಎನ್ನ ಪೊಣ್ಣು ಬಲ್ತಲ್ ಮದಿಮಾಲ್ ಬಲ್ತಲ್ ಮದಿಮಾಲ್ ಬಲ್ತಲ್. ಅತ್ತೆ ಅವರಿಗೆ ಚೂರ್ ಮಿಸ್ಟೇಕ್ ಆಯ್ನ ಹೊರ ನೆನಪು ಶಕ್ತಿ ಇಪ್ಪುಜಿ ಅಂಚ ತೊಂದರೆ ಅರೆ ಬಲ್ಲೆ ಅದೇ ಐಕ್ ಒಂಜಿ ಕಾರ್ಗ್ ಚಡ್ಡಿ ಮಂತೀನಿ ಒಂಜಿ ಕಾರ್ಗ್ ಪ್ಯಾಂಟ್ ಮಂತೀನಿ ರಗಳಿಜ್ಜತೆ. ಅಂದೆ ತುಲಿ ಒಂದು ಚಡ್ಡಿ ಪಾಡ್ನಂಗೆ ಪ್ರಾಯಣ ಅನ್ನ. ಅದೇ ಚಡ್ಡಿ ಉಂಡೆ ಚಡ್ಡಿ ಉಂಡೆ ಅಂಜನ. ఒక ಚಡ್ಡಿ ಪಾಡಂದೆ. ಇತ್ತತ್ತು ಅವು ಚಡ್ಡಿ ಬಣ್ಣ ಆತಡತೆ. ಚಡ್ಡಿ ಮಾಡಿದೆ. ಎಂಚಿನ ಕಿಂಚ ಮತ ಮಾಡ್ತಾರೆ ಬಲ್ಲಿ ಗೊತ್ತುಂಡೆ. ಅತ್ತ ಒಂದು ತತ್ತು ಮೊಸರು ಆದು ಪೋಂಡು. ಎಂಜ ಹತ್ತ ಮೋಸ ರಾತ್ರಿ ಅನ್ನ ಮದಿಮಾಲ್ ಬಲ್ತಿ ಜಾಲಿತ್ತೆ. ಕಂಗ್ರಾಚುಲೇಷನ್ಸ್. ಎಂಜ ಕಂಗ್ರಾಚುಲೇಷನ್. ಅತ್ತೆ ಈತೆ ದಾದೆ ಈತೆ ಮದಿ ಮಲ್ಪೋಯಲ್ಲ. ಈರಾ ಪರ. ನಾನು ಓಡೆ ಹಾಪುನು ಅಜನ ಇಜ್ಜ. ಗುರ್ತನಾತು ಅದೇ. ಆತ್ವೆ. ಇಂಚು ಬಡಿದಿ ಮಾರೆ. ಅಂದು ಈತೆ ದಾದ ಟೆನ್ಷನ್ ಈತೆ ಮದಿ ಮಲ್ಪೋಯಲ್ಲ. ಅಂದ್ ಮದಿ ಮಲ್ಪ. ಲೈಕ್ ದಾದ ಮಂಡು ಬೆಚ್ಚ ಮನ್ಪುಚ್ಚಿ. ಎಂಕಲ್ ಮಂತನ ಅನ್ಯಾಯಗ್ ಮೊಲನ ಮಗ ಮಂತ್ ಕೊರ್ಪ ಎಂಕಲ್. ಯಾಕೆ ಇತ್ತೆ ಉಳೆ ಬಂದು ದನಿ ಉಳೆ ಬಂದು ಈಗನಲ್ಲ ಎಂಜಿನಿ. ಇರ್ನ ಮಗಲ ನ್ಯಾಯ ಮದ್ನೆ ಅವಡ ಇರ್ನ ಮಗಲನ್ನ ಒಂಜಿ ಕೋಟಿ ಕೊಡಲ್ಲ ಸಾಧ್ಯ ಇಚ್ಚು. ಒಂಜಿ ಕೋಟಿ ಕೊಡಲ್ಲ ನ್ಯಾಯ ಮದ್ನೆ ಆಪ್ಚಿ. ಏ ದಾಯ ಸಾದಿಜ್ಜಿ ಎನ್ನ ಮಗಲ ಕುಂಟಿಯ ಕುರುಡಿಯ ಪೊಟ್ಟಿಯ. ಹಾ ಕುತ್ತೆ ಕೆವಿಗೆ ಜವಾಬ್ಗ. ಒಂಜೆ ಮತ್ತೆ ಆಪ್ಚಿ. ದಾನೆ ಮದ್ನೆ ಆಪುಜ ಏನು? ದಾನೆ ಮದ್ಮೆ ಆಪುಜ. ಎಡ್ಡೆ ಸಂದರ್ಭ ತಿಕ್ಕುಂಡು ಫಂಡ್ರೆಗ್ ಸಂದರ್ಭ ತಿಕ್ಕುಂಡು ಇಂಕ್. ಇರ್ನ ಮಗಲೇನು ಪಂಪೇನು ಮನಸ್ಸು ಗಟ್ಟಿ ಮತ್ತೊಂದು ಇರ್ನ ಮಗಲೇನು ಬಿ ರಿಜಿಸ್ಟರ್ ಮ್ಯಾರೇಜ್ ಅಂತ ಅಂದದೆ ಗೊತ್ತಾರೆ ಬಲ್ಲಿನ ತಾಲಿನ ದೆಂಗಾದಿ ತಾಲು ಸಾಕ್ಷಿ ಪಾಡ್ತೀನಿ ಯಾನ್. ಗಡ್ಡದ ಬಣ್ಣಗಳೇ ಅಂದಾಜಿತ್ತು ಅದನ್ನ ಡಬಲ್ ಗೇಮ್ ಇದೆ. ಇಂಚ್ ಬಲೆ ಇಂದ ಏರ್ ಬಾಗಿಲ್ರೆ ಬನ್ನಿ ಬಲಿಪು ನಟ್ಟಿತ್ತು ಸತ್ಯ ಮರ ಕಟ್ಟು. ಸೈಲ ಒಂದೇ ತಂಗಿಯನ್ನು ಗೊತ್ತಾವಡೆ. ಇಂತ ಪಾತೆ ರೊಟ್ಟಿ ಎಲ್ಲ ಪಾತೆ ರೊಟ್ಟಿ. ಅದು ದನಿ ಕೂಲ. ಈ ಪಾತೆ ರೊಟ್ಟಿ. ತನಗೆ ಆಟೋ ಪ್ರಾಬ್ಲಮ್ ಉಂಟು ಆಟೋದ ದನಿ ಆಕಾರ ಇದ್ವಿ ದನಿ ಆಕಾರ. ಮಣಿ ಪೊರ್ಚು ಬಂಡ ತಾನೆ. ದನಿ ಆಕಾರ ಬನ್ನಿ ಪಾಪ ದಾದಲ ಹೆಚ್ಚು ಕಮ್ಮಿ ಆತು ದನಿ ಇಂತತ್ತು ದನಿ they. ದೇವೇರಿ ದೇವೇರಿ ಎನ್ನ ಪಾಲ್ದ ದೇವೇರಿ ಮೇ ಗೊತ್ತುಂಡತ ಮದ್ಮೆ ಆತ ಖುಷಿ ನಿಂಗೆ ಈತೆ ಮನಸ್ಸು ಗಟ್ಟಿ ಬಂತು ನೋಡು. ಮದ್ಮೆ ಆತಾತ ಮದ್ಮೆ ಆತಾತ ಇತ್ತೆ ಈ ಮನಸ್ಸು ಗಟ್ಟಿ ಬಂತವನು ಎನ್ನ ಮಗಲೆಂತುವರೆ ಏರ್ಲ ಬರೊಂದಿಜ್ಜಾನ್ ಒಂಜಿ ಪೊದುಲ ಸೆಟ್ಟ ಒಂದಿಜ್ಜಾನ್ ಬ್ಯಾಗ್ ಅಲ್ಲ ಜಾತ ಕೊಡು ಕಂಟ ಕೊಂಡು ಏರಾಯಾಲೇನು ಮದ್ಮೆ ಆಯನ ರಡ್ಡೇ ವರ್ಷೋಡು ಟ್ಯಾಂಕರ್ ದಡಿಗೆ ಬಿಡ್ದು ಸೈಪೆಗೆ ಮಲ್ಲದಿದ್ದಾನೆ ರಡ್ಡು ವರ್ಷ ನಾನು ಎಡ್ಡೆಡು ಬದುಕು ಖುಷಿ ఒక ಎನ್ನ ಜಾತಕಗಳು ಎಲ್ಲೆ ಕಂಟಗಳು. ದಾದಾ ಈತ ಮಲ್ಲ ಕಂಟ ಕುಪ್ಪ ಅಂತ ಈತ ಮಲ್ಲ ಆಲ್ನಾಥ ಮಲ್ಲ ಕಂಟ ಕುಪ್ಪ ಅಂತ ದಾದ ದಾದ ನಿನ್ನ ಕಂಟ ದಾದ. ಎನ್ನ ಜಾತಕಡೆ ಕಂಟಕ ಬಂಡ ಯಾನ್ ವಾ ಪೊಣ್ಣನ ಮದ್ಮೆ ಆಪೆನ ಆ ಪೊಣ್ಣು ಯಾನ್ ಇಲ್ಲಗ ಕಾರ್ ದೀನಗ ಅಲ್ಲ ಅಮ್ಮೇರ್ ಸೈಪ್ ಇರುತ್ತೆ. ಅಯ್ಯೋ ಉಳೇ ಪೊಣ್ಣು ಚಪ್ಪೆ ಕುಲ್ದು ಸಾಕಂಡ ಪನ್ಲೆ ಮಾತಾ ಸೇರ್ದು தெளிப்புகையே இல்லு இல்லகு பத்மத்துலே ஒட்டு தெல்து நலிப்புகையே பரஜோக்கு போராண்டா ಹೊಸ ತಿಳಿಕೆ ನನ್ನ ಬೋಡ ತಿಳಿಕೆದ ಬರ್ಸಾನೆಯೇ ಮಕ್ಕರೇ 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 ಮಕ್ಕರೇ.